ನಮಸ್ಕಾರ ಮತ್ರಿಗ್ಲ ನಮ್ಮ ಕೊಡ್ಲ ಟು ಸಿಂಗಾಪುರ್ ಚಾನಲ್ಗೆ ಸ್ವಾಗತ. ಇನ್ನೊಂಜಿ ಇಂಟ್ರೆಸ್ಟಿಂಗ್ ಟಾಪಿಕ್ ಒಂಜಿ ಸರ್ವಿಸ್ ಬಗ್ಗೆ ನಿಕ್ಲೊಟ್ಟಿಗೆ ಶೇರ್ ಮಂತುಂದುಲ್ಲೆ ದಪ್ಪುದರಡು ತೂಯಿಲಕನೆ ಲಾಂಡ್ರಿ ಸರ್ವಿಸ್ ಒಂದು ಸಿಂಗಾಪುರ್ಡ್ ಒಂಜಿ 5 ವರ್ಷದಿಂಚಿ ಬತ್ತಿನ ಹೊಸ ಸರ್ವಿಸ್. ನಮ್ಮ ಅಮೇರಿಕಾ ಇಜ್ಜಿಂಡ UK ಸೈಡ್ ಗ್ರೇಟ್ ಬ್ರಿಟನ್ ಸೈಡ್ ಅಂಚಿ ಪುರತುಂಡ ಅಲ್ಪ ಈ ಸರ್ವಿಸ್ ಮಸ್ತ್ ವರ್ಷದಿಂಚಿ ಉಂಡು. ಅಂಡ ಸಿಂಗಾಪುರ್ಡು ಯಾನ್ ಕರೆನ 5 ವರ್ಷದಿಂಚಿ ತೂತುನಂದು ಒಂದು ದಾದ ಪಂಡ ಕುಂಟರ್ದುನ ಮಿಷಿನ್ ಪಬ್ಲಿಕ್ ಕುಂಟರ್ದುನ ಮಿಷಿನ್ ಬೊಕ ಡ್ರೈಯರ್. ಸೊ ಅಲ್ಪ ಫಸ್ಟ್ ನಮ್ಮ 5 ಕಾಯಿನ್ ಮಾತ್ರ ಎಕ್ಸೆಪ್ಟ್ ಮಾಡ್ಕೊಂಡು ಅಲ್ಪ ಮಿಕ್ಕಡ್ ನೋಟ್ ಪಾಡ್ಲ ಏತ್ ನೋಟ್ ಪಾಡ್ದ ಅದಕ್ಕೆ ಕಾಯಿನ್ ತಿಕ್ಕೊಂಡು ನಾನು ಫಸ್ಟ್ಗೆ $2 ಪಾಡ್ಯ ಬೊಕ್ಕ ನಾನು $2 ಪಾಡ್ಯ ಅಂಡ ಎಂಕ್ಲೆ ಒಟ್ಟಿಗೆ $7 ಬೋಡಿತ್ತಂಡು ಇಪ್ಪು ಕೊಂಚ $10 ಪಾಡ್ಯ. ಸೊ 10 ಕಾಯಿನ್ ಎಂಕ್ಲೆಗ ನಮ್ಮ ಕಾಯಿನ್ ರೆಡಿ ಮಂತಿ ಬೊಕ್ಕ ನಮಕ್ ಏತ್ kg ಪಂಡ ಏತ್ ಕುಂಟುಂಡು ನಮ್ಮ ಅವೆತ್ತ ಆಧಾರದ ಮಿತ್ತು ಆ ಮಿಷನ್ ಪಾಡನ್ನು ಚೂಸ್ ಮಾಡ್ಬೋದು. 11 kg ತಗೊಂಡು 14 kg ತಗೊಂಡು 25 kg ತಗೊಂಡು ಆಡನ ಮಲ್ಲ ಕರ್ಟನ್ ಐಕೆಂಕಲು 14 kg ಚೂಸ್ ಮಂತ ಪಾಡಿತು ಬುಕ್ ಅಲ್ಪ ಮಿತ್ತು ಚಾಯ್ಸ್ ಉಂಡು ನಿಕ್ಲೆಗ್ ನಾರ್ಮಲ್ ವಾಶ್ ಬೋರ್ಡ ಹೆವಿ ವಾಶ್ ಬೋರ್ಡ ಬಿಚ್ಚನೆ ಎಡ್ ವಾಶ್ ಮಲ್ಪುನ ಪಂದ್ ಎಂಕಲ್ ಕರ್ಟನ್ ವಾಶ್ ಪಂದೆ ಉಂಡು. ಸೊ ಅವೆನ್ ಚೂಸ್ ಮಂತ ಅವಕ್ಕೆ $7 $1 ಪಾಡ್ದಿರಲ್ಪ. ಸೊ $1 ನಮ್ಮ ಪಾಡೋಡು. ಸೊ $1 ಕಾಯಿನ್ ಉಲೈ ಪಾಡೋಡು ಅವು ಒಂಜೊಂಜಿ ಕಾಯಿನ್ ಪಾಡ್ಲಿಕ್ಕನೆ ಅಲ್ಪ ನಂಬರ್ ತುಷ್ಟೊಂದು ಇಪ್ಪುಂಡು. ಸೊ ಅಸಿಸ್ಟೆಂಟ್ಗೆ ಹೆಲ್ಪ್ ಮಂತೊಂತಾನೆ ಮಿಷಿನ್ಗೆ ಅಲ್ಪ ನಿಕ್ಲು ಸ್ಕ್ರೀನ್ ತೂಯರಣ್ಣ ಡಿಫಾಲ್ಟ್ 7 ತುಷ್ಪಂದು ದಾಯಪ ನಿಕ್ಲು 14 kg ಮಿಷಿನ್ ಸೆಲೆಕ್ಟ್ ಮಂತನ್ನ ಅವಿಡ್ಬೇಕ ನಮ್ಮ ಕುಂಟು ಪಾಡಿಬೇಕ ನಮ್ಮ ಕೈಟ್ ಹೋಗಿ ಬೋರ್ಡ್. ಸೊ ಎಂಕ್ಲು P6 ಚೂಸ್ ಮಂತ ಅದನ್ನೆಟ್ ಅವು 7 ತುಷ್ಪ ಅಂತೇಳಿ P6 ಚೂಸ್ ಮಂತೇಕ $1 ತುಷ್ಪಂಡ ಅಲ್ಪ ನಮ್ಮ ಕಾಯಿನ್ ಪಾಡ್ನಾಗ 8 ಕಾಯಿನ್ ಬಾಕಿ ಉಂಡು ತುಷ್ಪಂಡು. ಸೊ ನಮ್ಮ $1 ಕಾಯಿನ್ ಪಾಡ್ದಾಯ್ಕ ಐಟ್ 42 ನಿಮಿಷ ಅಂದು ತುಷ್ಪಂಡು ಐಟ್ದಕ್ಕ ನಮ್ಮ ಸ್ಟಾರ್ಟ್ ಬಟನ್ ಪ್ರೆಸ್ ಮಂತನ ಅಂಡ್ ಸೊ ಸ್ಟಾರ್ಟ್ ಬಟನ್ ಪ್ರೆಸ್ ಮಂತದ ಟೈಮ್ ಇತ್ತು 3:25 ಅಲ್ಪ 42 ನಿಮಿಷ ಅಂತ ತುಷ್ಪಂಡು. ಸೊ ಮಿಷಿನ್ ಸ್ಟಾರ್ಟ್ ಆಪ್ನು ಒಂದು ನಾನು 2 ಸಲ ವೀಡಿಯೋ ಮಾಡ್ತಿದ್ದೆ. ಒಂದು 25 ತಾರೀಕಿಗೆ ಆ ಕರ್ಟನ್ ವಾಶ್ ಮಾಡ್ತೇನೆ ಬುಕ್ಕ ನಾನು ಒಂಚಿದಿನ ನೆಕ್ಸ್ಟ್ ದ ಕಂಟಿನ್ಯೂಷನ್ ವೀಡಿಯೋ ಎನ್ನ ಬೇತೆ ದಿನ ಮಾಡ್ತದೆ ಪಂಡ ಆನಿಯಂಕ ಕಂಪ್ಲೀಟ್ ಆಯ್ಕ ವೀಡಿಯೋ ಒನ್ಪರ ಟೈಮ್ ತಿಕ್ಕಿಜಿ ಐಕ ಪಿರೊಂಜಿ ಮೇನ್ ವಿಷಯದಾದ ಪಂಡ ನಮ್ಮ ವಾಷಿಂಗ್ ಪೌಡರ್ ಬುಕ್ಕ ಸಾಫ್ಟ್ನರ್ ಅವಿಟ್ಟೆ ಬರ್ಪುಂಡು ಸಿಸ್ಟಮ್ ಅವು ಆಟೋ ಫಿಲ್ ಆಪುಂಡು. ಸೊ ನಮ್ಮ 11 ಪೊಗೊಂಡು ಇಚ್ಚಿ ಸೊ ಒಂದು ಎನ್ನ 400 ಮಂತಿನ ವೀಡಿಯೋ ಪಂಡತ ಆನಿ ಎಂಕ್ಲ ನಾರ್ಮಲ್ ಕ್ಲಾತ್ಸ್ ಇತ್ತನ. ಸೊ ಎನ್ನ P1 ಚೂಸ್ ಮಂತೆ. ಸೊ $7 ಅವಕ್ಕೆ ಒಂಜೊಂಜ ಕಾಯಿನ್ ಪಾಡ್ದು ಅನ್ನಾಗ 8 ಸಮೇತ 30 ಒಂದು ಪಂಡ ನಾರ್ಮಲ್ ವಾಶ್. ಸೊ 30 ನಿಮಿಷ ನಮ್ಮ 30 ನಿಮಿಷ ಬೋರ್ಡ್ ಅಲ್ಪನೆ ಕುಲೋನಲ್ಲಿ ಜನಪಿದೆ ಇಪ್ಪೋದು ಬರೋಲಿ. ಸೊ ಇತ್ತೆ ಉಂಡ ಸ್ಕ್ರೀನ್ ಉಂಡು ಮಂತೊಂದು ಪಂಡ ಮಿಷಿನ್ ಚೆಕ್ ಮಂತೊಂದುಂಡು ಏತ್ತು ಕುಂಟುಲ್ಲ ಪಂದ ಅನಲೈಸ್ ಮಂತ ಐಕ್ ಬೋರ್ಡೇನತ್ತ ನೀರು ನಾವು ಪಾಡನ್ನು ಸ್ಕ್ರೀನ್ ಏತ್ ಸಮಯ ತುಷ್ಪಾಂಡ ಆತ ಸಮಯ ಅವು ತಿಕ್ಕೊಂಡು. ಸೊ ನಮ್ಮ ಬೋರ್ಡ್ ಇತ್ತುಂಡ ಇದೇ ಇಪ್ಪೋದು ಆತ ಕೊಡ್ತು ಪಿರ ಬರೋಲಿ ಇಜಿನ ಅಲ್ಪ ಕುಲ್ಲರ ಜಾಗ ಉಂಡು ಟೇಬಲ್ ಚೇರ್ ಪುರ ತಿತ್ತೇರ ಅಲ್ಪ ಪೋದು ಉಲ್ಕುಲ್ಲೊಲಿತ್ತೆ 4 ಗಂಟೆ ಅನಾಗ ಉಂಟು ವಾಶ್ ಆದ ಮುಗಿದಂಡು. ಈ ಡ್ರೈಯರ್ ಉಂಡು ಡ್ರೈಯರ್ ಒಂತೆ ಡಿಫ್ರೆಂಟ್ ಆದ ಬೇಲೆ ಮನ್ಪುನು. ಸೊ ನಮ್ಮ ಮಿಷಿನ್ ಹಿಡ್ದು ದೆತ್ತದು ಡ್ರೈಯರ್ಗೆ ಕೊಂದು ಪಾಡೋಡು ಡ್ರೈಯರ್ ಪಂಡ ಕುಂಟುನುಂಗ ಅವನ ಮಿಷಿನ್. ಸೊ ಅಲ್ಪ 5 ನಿಮಿಷಗೂ $1. ಸೊ 30-35 ನಿಮಿಷ ರೆಕಮೆಂಡೆಡ್ ಪನ್ಪೇ ಪಾಡ್ತಿರಲ್ಪ. ಸೊ 30 ನಿಮಿಷ ನಮ್ಮ ಆಜಿ ಕಾಯಿನ್ ಪಾಡೋಡು ಪಾಡಿ ಬುಕ್ಕ ಅವು ಎಡ್ಡೆ ನುಂಗುದು ಬರ್ಪುನು ಐಟ್ ಟೆಂಪ್ರೇಚರ್ ನಮಕ್ ಕಮ್ಮಿ ಬೋಡಿತನ ಕಮ್ಮಿ ಜಾಸ್ತಿ ಬೋಡಿತನ ಜಾಸ್ತಿ ಇಲ್ಲ ಪಾಡಲಿ ಒಂದು ಹೆಚ್ಚಾದ ನಮಕ್ ಜೋರು ಬರ್ಸದ ಟೈಮ್ ಪೂರ ಹೆಲ್ಪ್ ಆಪುಂಡು. ದಾಯಕ ಕುಂಟು ನುಂಗರ ಪಾಡ್ರೆ ಜಾಗೆಜ್ಜಿ
ಅರ್ಧ ಎಂಡ ಉಲೈ ಪಾಂಡವ ಪುಂಕ ವಾಸನೆ ಬರ್ಪುಂಡು ಪಂದಿತ್ತಂಡ ನೆಟ್ಕೊಂದು ಪಾಡ್ದು ನಮ್ಮ ಪತ್ತೊಂದು ಕುಂಟು ದೆತ್ತದು ನುಂಗ ಮಡಿತದು ಪಿರ ಬ್ಯಾಗ್ ಪಾಡೊಂದು ಇಲ್ಲಡಿ ಬತ್ತನಾಂಡು. ಸೊ ಒಂದು ನಮ್ಮ ಲಾಂಡ್ರಿ ಮಾಟದ ಒಂಜಿ ಎಲ್ಲಿಯ ಬ್ಲಾಗ್ ನಿಕ್ಲಿಗೆ ತುಷ್ಪಾವಡೊಂದು ಪಂದಾಂಡು ಅವಕ್ಕೋಸ್ಕರ ಪಾಡೊಂದಲ್ಲ ಮಸ್ತ್ ಶಾರ್ಟ್ ಒಂದು ನಿಕ್ಲೆ ಎಂಜಾಯ್ ಮಾಡ್ತಾರೆ. ನಿನ್ನೆ ಒಂಜಿ ಹೊಸ ವಿಷಯ ತಿಳಿಯೊಂಡರ್ ಪಂದಿನ್ವೆ ಊರುಡಿತ್ತ ಲಾಂಡ್ರಿ ಮಾಡ್ಪುರ ಉಂಡ ಗೊತ್ತಿಜ್ಜಿ ಮೇ ಬಿ ಮಲ್ಲ ಮಲ್ಲ ಪೇಂಟೆಡ್ ಬಾಂಬೆ ಬ್ಯಾಂಗ್ಳೂರ್ ಪೂರ ಇಪ್ಪರೆ ಅವು. ಸೊ ಕುಂಟು ಆತ್ ಬೆಚ್ಚ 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 ಎತ್ತಂಡು ದೆಪ್ಪುನಾಗ ಅವೆನ್ನ ದೆತ್ತದು ಮಾಡಿತದು ಬ್ಯಾಗ್ ಇಡು ಪಾಡ್ದು ಅನ್ನ ಎಲ್ಲಡೆ ಬತ್ತೆ ಇಂಚನೆ ಒಂಜಿ ಪಿರೊಂಜಿ ವಿಷಯ ಆಪತ್ತೊಂದು ನೆಕ್ಸ್ಟ್ ವ್ಲಾಗ್ ಬರ್ಪೆ ಸೊಲ್ಮೆಲು.